పాలే పంచి నిలికి తెలిపులే బల తల్లి పాలే బూర్దు బూర్దు తెలిపులే బల తల్లి పాలే తెల్త బోరలే బల తల్లి పాలే పంజార తెలిపులే బల తల్లి పాలే Let me tell one story. What was it, man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತಿಳಿಪೋಡು ಪಂದು ಬಾರಿ ಆ ಸೈಡ್ ಇತ್ತರಿಯೇ ಆತನ ಗಾಬಲ ತಲಿ ಪಾಲೆ ತುಯರಿಯೇ ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್ ಅಯ್ಯೋ ಬೂರ್ದು ತಿಳಿತದ ಕೂಲಿ ರಟ್ಟಂಡಿಯೇ ಬಲ ತಲಿ ಪಾಲೆ ಪಪಾ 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 ಬಲ ತಲಿ ಪಾಲೆ Real only. ಬಲ ತಲಿ ಪಾಲೆ What a comedy. ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂತ ಮಾತೆಲ್ಲ ತೆಲ್ತೊಂದು ನಲ್ತೊಂದು ಒರಿಯೊಗರಿ ಐಸೂರನ್ನು ಪಟ್ಟೊಂದು ಪೋಡು ಪಂಪಿನ ದಿಟ್ಟಿಡು ವಿಜಯನಾಥ ಬಿಟ್ಟಲ್ ಚಿಟ್ರು ಬೊಕ್ಕ ನಮ್ಮ ಟಿವಿ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸೆ ಕೇನ್ ಪ್ರಾಪರ್ಟೀಸ್ ಬಲೆ ತಿಳಿಪಾಲೆ ಸೆರೆನಿಟಿ ಪಕ್ಕ ನೆಲೆಯ ಪಂಪಿನ ರಾಡ್ಯ ಯೋಜನೆದ ಉರುಟು ಬರ್ಲ ಗಂಟೆ ಇಲ್ಲಿನ ಎಡ್ಡೆ ಬಿಲೆಟ್ ಕೊರೊಂದು ಪನ ಕೇನ್ ಪ್ರಾಪರ್ಟೀಸ್ ನೆತ್ತ ಮುಖ್ಯ ಪ್ರಾಯೋಜಕರಿಂದ ಅಂಡ ಮಹಾಪ್ರಾಯೋಜಕರಾದ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದಲೇರಿ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಬೊಕ್ಕ ನಮ್ಮ ಸ್ಪಾಸ್ ಲಕ್ಸುರಿ ವಿಲ್ಲಸ್ ಕುಡ್ಲಪೇಂಟದ ನಡುಟು ಚಿತ್ತನ ಶಕ್ತಿ ನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಸ್ ಅಂಚನೆ ಒತ್ತು ಸಹಕಾರ ಜೆಪಿಎಸ್ ಇನ್ಫ್ರಾ ಡೆವಲಪರ್ಸ್ ಬೊಕ್ಕ ಶಶಿ ಸೋಪ್ ಅಂಚನೆ BA ಪ್ಲೈವುಡ್ ತುಂಬೆ ಮಕ್ಕಳಿಗೆ ಮಾತಿರಗ್ಲ ಸ್ವಲ್ಪ ಸಂದಾದ ಇನಿತ್ತ ಈ ಹೆಗ್ಗೆಡೆ ಹರಿಣಿ ಕಲಾವಿದರು ಫರಂಗಿಪೇಟೆ ಕೂಡರ ಈ ವೇದಿಕೆಗೆ ಬತ್ತದ ಪೊರ್ಲ ಗಂಟೆದ ಕುಸಾಲ್ದ ಚಾತುರ್ಪುನ ಮೆರ ಪಾರೋಲ್ಲರು ಅಕಲ್ಲ ಚಾತುರ್ಪು ಬರ್ಪೇರ್ ದುಂಬು ಒಂಜಿ ವಿಚಾರ ಪನ್ನಡಾತನೆ ಉಂದುವೆ ವೇದಿಕೆಡು ವಿಜಯನಾಥ್ ವಿಠಲ್ ಚೆಟ್ರು ರಡ್ ಅಂಗವನದ ಜೋಕುಲೇನು ಬಹುಶಃ ಕೆಲವರ ಅರ್ಥ ಒಂದು ಅಂಗವೈಕಲ್ಯ ಅತ್ತಂದಂಡ ಭಿನ್ನ ಸಾಮರ್ಥ್ಯದ ಜೋಕುಲು ಇನ ಬನ್ಪನ ಅಕಲೇನು ಉಂದುವೆ ವೇದಿಕೆಗೆ ಲೆತ್ತದು ಒಂಜಿ ಮಾನದಿಗೆ ಮಲ್ತೇರು ಒಂಜಾತ್ ಸಕಾಯ ಮಲ್ಪುಚ್ಚಿತಿನ ವಿಚಾರಲ್ನ ಭರವಸೆಲ್ಲ ಕೊರಿಯರು ಇನ್ನಿ ಫರಂಗಿಪೇಟದ ಹರಿಣಿ ಕಲಾವಿದರ್ಲ ಅವೇನೆ ಪನೊಂದುಲೇರು ಅಂಗವನದ ಕುಲಿತಿ ಬೆಟ್ಟಗ ಅಕಲೇನು ಮಂಗಿ ಮಸ್ಕ್ರಿ ಕೋಂಗಿ ಕೋರೆ ಮಲ್ಪನತ್ತು ಬದಲಾದ ಅಕಲೇನು ನಮ್ಮ ಒಂಜಾತ್ ಬೆರಿಸಾಯ ಕೊರೊಂದಂಡ ಅಕಲೆ ಒಂಜಾತ್ ಸಹಕಾರ ಮಲ್ತನಂದ ಖಂಡಿತವಾದ ಅಕಲ್ ಒಂಜಿ ಮಲ್ಲ ಸಾಧನೆ ಮಲ್ಪರೆ ಸಾಧ್ಯ ಉಂಡು ಐತ ಒಟ್ಟುಗು ಇನ್ನು ಕೆಲಸದ ಅಂತೆ ಬಚ್ಚಾಲಿ ಲೆಕ್ಕ ಜನಕುಲ್ ತಿರ್ಗೊಂದುಲೇರು ಅಂಚಿನಲ್ಪ ಕೆಲಸ ಇಜ್ಜಿಂದಾಂಡ ಎಂಚಿನ ಮಾತ ಆಪುಂಡು ಅಕಲೆ ದಾದ ಮಾತ ಮಲ್ಪೊಲಿ ಪನ್ನೆಂಡು ಕುಸಲ್ದ ಒರುಟು ಕನ್ನಡ ಬಲ್ಲರು ಫರಂಗಿ ಬೇಟದ ಹರಿಣಿ ಕಲಾವಿದರು ಎದುಕರ್ಗ ಈ ಬಲಿ ತೆಲಿಪಾಲಿದ ಕಲಾ ಮಂಡ್ಯ ಸಮಾಜ ಆತ್ಮಹತ್ಯೆ ಮಾಡ್ತಾರೆ ಹೋತ ತಮ್ಮ ಮುಜಿಗಾಸ್ತಾಯ ಅದು ಶಿವನ ಬಲ್ಲಿ ಆತ್ಮಹತ್ಯೆ ಮಾಡ್ಕೊಂಡು ಬಾರಿ ಮಾಡೋ ತಪ್ಪು ನಮ್ಮ ಆತ್ಮನ ಹತ್ಯೆ ಮಾಡ್ತಾರೆ ದೇವರ ರೈಟ್ಸ್ ಎಲ್ಲ ಬರ್ತಿದ್ದಾರೆ ಗೊತ್ತಾ ಅದು ಬಲ್ಲಿ ಮುಜಿಗಾಸ್ತಾಯ ಮಂಡ್ಯ ಸಮಾಜ ಸುದೇಕಲಾಗ್ಯಾರ ಪೋತ ತಮ್ಮಾರ ಒಂಜಿ ಟೈಮುಡು ಏನ ಲೈಫ್ ದುರಂತ ನಡತನ ಯಾನ ಸುದೇಕಲಾಗಿದೆ ಯಾನ ಎನ್ನ ಲೈಫ್ ದುರಂತ ನಡತನ ಏನ ಲೈಫ್ ದುರಂತ ನಡತೀನಿ ದಾದಾ ಎನ್ನ ಅಜ್ಜಿ ಎಲ್ಲೇ ಪ್ರಾಡ್ತಿರ್ಬೋಯ್ ನೀ ಅವು ಎಲ್ಲೇ ಪ್ರಾಡ್ತಿರ್ ಎಲ್ಲೇ ಪ್ರಾಡ್ ಕುಸಲ ಬಣ್ಣ ಯಾನ ಸುದೇಕಲಾಗಿದೆ ಯಾನ ಸುದೇಕಲಾಗಿದೆ ಮೇ ಬೊಕ ಬದುಕಿನಂಚ ಯಾನ್ ಸುದೇಕಲಾಗಿದೆ ಬದುಕಿನಂಚ ಯಾನ್ ಲಾಗಿದ್ದೀನಿ ಪೊಯ್ಯಗೆ ಲಾಗಿದ ಪರ್ಮಣಗೇನು ನಮ್ಮ ಜವನಿರು ನಮ್ಮ ಏಪಲ ಜವನಿರು ನಮ್ಮ ದೇಶದ ಆಧಾರ ಸ್ತಂಭಲು ಸ್ವಾಮಿ ವಿವೇಕಾನಂದ ನಮ್ಮಂಚಿನ ಜವನಿರು ಒಂಜಿ ಪಾತ್ಯರ ಫಂತಿರ್ ಮೇ ದಾದಂದೆ ಹೇಳಿ ಎದ್ದೇಳಿ ಯುವಕರೇ ಗುರಿ ಮುಟ್ಟೋ ತನಕ ನಿಲ್ಲದಿರಿ ನೀವು ಪಾತ್ರ ಬಂತೇರು ಅಂಚಿನಕಲು ನಮ್ಮ ಜವನಿರು ಲಕ್ಕಲೆ ಎಂದು ಪಾತ್ರ ಬಂತೇರು ಸರಿ ಶಿವಣ್ಣ ಸ್ವಾಮಿ ವಿವೇಕಾನಂದ ಪಂತೇರು ಲಕ್ಕಲೆ ಜವನಿರೆ ಲಕ್ಕಲೆ ಎಂದು ಆನ ಏತ್ ಗಂಟೆ ಲಕ್ಕಲೆ ಎಂದು ಪಂತಿಯರತ್ತ ಮಂಡ ಸಮಾಜ ಆತ್ಮಲ ಮೇಧಾವಿ ವ್ಯಕ್ತಿ ಯಾರನ್ನ ಪಾತ್ರ ಇನ್ಸಲ್ಟ್ ಮಲ್ಪತ್ತ ಮಂಡ ಸಮಾಜ ನಮ್ಮ ಯಾನ್ ಇನ್ನೊಂದು 10 ವರ್ಷ ಮಲ್ಲ ಯಾನ ಜವನ್ಯೆ ಯಾನ ಜಕ್ಕಡ್ ಜವನ್ಯೆ ಇನ್ನೊಂದು 10 ವರ್ಷ ಮಲ್ಲ ಯಾನ ಪುಲ್ಯ ಕಾಣೆ 4 ಗಂಟೆ ಲಕ್ಕುವೆ ಪುಲ್ಯ ಕಾಣೆ 4 ಗಂಟೆ ಲಕ್ಕುವೆ 4 ಗಂಟೆ ಲಕ್ಕ ದಾದ ಮಲ್ಪೋರು ಪುಲ್ಯ ಕಾಣೆ 4 ಗಂಟೆ ಲಕ್ಕುವೆ ಪಡಿಕೆ ಮೆತ್ತು ಕೂಡ ಜಪ್ಪುವೆ ಕುಸಲ ಮಂಡಿ ಮಂಡ ಸಮಾಜ ಕುಸಲ ನಾನು ಆತ್ಮಹತ್ಯೆ ದಯ ಮಾಡ್ತೀನಿ ಸುದೇಕದಾಗಿದ್ದೀನಿ ಏರಿಯಾ ಸುದೇಕಲಾಗಿದ್ದೀನಿ ಸುದೇಕ ನೂಕುತೀನಿ ಸುದೇಕ ನೂಕುದಿ ಎನ್ನ ದೋಸ್ತಿ ಪಾಂಡಿದ್ದೇನೆ ಆ ಕೆಬಿಕೇನುಜಿ ಆರಿಂಚೆ ನಡ್ದು ಬಣ್ಣ ಪಣ್ಣಿನಿ ಸುದೆ ಎತ್ತು ಸೋಕುಂದು ಆಗದ ಅದಕ್ಕೆ ಅಂಡಿ ಸುದೇಕ ನೂಕುಂದು ಪುರ್ತು ನೂಕುದನಿ ಪುರ್ತು ನೂಕುದನ ಒಂಜಿ ಪಂಪೆ ಶಿವಣ್ಣ ಬಜಿ ಪಾಪದಯ್ಯಿ ಒಂಜಿ ದಾಸಮಿ ತಿರ್ತುಪುರ್ನಲ ಆಯ್ಕೇನುಜಿ ಎಂಜ ಒಂಜಿ ದಾಸಮಿ ತಿರ್ತುಪುರ್ನಲ ಆಯ್ಕೇನುಜಿ ನೆಕ್ಕೆಂಡ ಪಾತೆರು ಪಂಡಿನಿ ಅನ್ನು ಪಾತೆರು ಅಂಚಿತ್ರ ಅವಸ್ಥೆ ತುಲಿತುಲೆ ಅವಸ್ಥೆ ತೂಲೆ ಏನನ್ನು ಸುದೇಕು ನೂಕುದು ಆಯ ಬರ್ಪುನ ಪೊರ್ಲು ತುಲೆ ಬರ್ಪುನ ಅವಸ್ಥೆ ತುಲೆ ಬರಡೆ ಅವಸ್ಥೆ ಮಾರೆ ದೇವರೇ ಇಮೇನ್ ಸತ್ಯ ಅನ್ಪ ಮರಡದಿಲ್ಲ ಕೊನೆರವಲ್ಲಿ ಮಾರೆ ಇಮೇ ಮುಳ್ತು ನಡ ತೆಲ್ತಿಲ ಕಳೆದು ಮಾರೆ ಕೂಲಿ ಚೂಲ ಮಾರೆ ಫೆರಜನದಲಕ ಬಾಕಿದಾಗಲೇ ತಾರೆ ಫೆರಲ್ ನೆಟ್ಟು
ಅಂಚ ಮಕರಮ ಬಜಿ ಪಾಪದೈ ಹಾಗಿತ್ತ ಓಲ್ಲ ರೂಮ್ ತಿಕ್ಕಿಜಿ ಅಂಚ ಎನ್ನ ರೂಮ್ ಉಂತ ಗನ್ನಲೆ ತುಂದತ್ತೀನಿ ಸರಿ. ಇರೆಗ ಏನ ಕುರ್ತೆಜ್ಜಿ ಬಕ ನಮ್ಮ ಓನರ್ ಇದ್ದಾರೆ ಎಳು ಮೋಸ ಯಮನಕ್ಕ ಅಂದು. ಆರೆಗಲ ಕುರ್ತೆಜ್ಜಿ ಆಹಾ. ಚೋ ನೆಂಚಿ ಬಲೆಗೆ ದಾನೆ ಆನಂಜಿ ಬಾರಿ ಮಲ್ಲೊಂಜಿ ವೀಕ್ನೆಸ್ ಉಂಟು ದಾದ weakness ಇದೆ. ತೂಂದುಲೆ ನಿಜದ ಇಜಿ ಬನ ಎಂಚ ಕೈ ದೆರ್ಪಲೆಗೆ ಬಾಯ್ ಎಂಚ ಕೈ ದೆರ್ಪಲೆ ಅಂದಾಯ್ ಕೈ ದೆರ್ಪಲೆ ಬೊಕ್ಕ ಮನ್ಪಾನೆ ಅಂದ? ಬೊಕ್ಕ ಮನ್ಪ ತುಲೆ ಜೈ ಎಂಚ ಉಂಟು? ಬಾರ್ ಲಾಯ್ಕ ಆಗ್ಬಿಡ್ಯಾ? ಲಾಯ್ಕ ಉಂಟಾ? ಜೈ ಕೈ ಮಿದ್ದೆ ತ ಜಯ್ಯ ಒಂದು ಜೈ, ಜೈ. ಈ ಕೈ ದೆಪ್ಪ ಹಾ. ಜೈ ಇದು ಲಾಯ್ಕ ಬಿಡ ಈ ಕೈ ಉಂಡ ಜೈ ಹಾ ಜೈ ಲೈಕ್ ಆಪುಂಡಿಯ ಲೈಕ್ ಆಪುಂಡು ಬೊಕ್ಕೊಂಚೂರು ಬಂಗ ಒಂದು ಇತ್ತ ಕಾರ್ ದೆಪ್ಪ ಲಕ್ನಾಯ್ ಕುಡರ ಲಕ್ನಾಯ್ ಕುಡೋರ ಮಾಲ್ತನ ನಾಯ ಪುಣ್ಯಾನ್ ಕುಡೋರ ಓಡಿ ಕುಡೋರ ಮಂಡೆ ಸಮಯ ಜನ ಯಾನ್ ಬೇಡ ಪಾತಿರ್ ಹಾ ಪಾತೆ ಪಾತಿರ್ ಅಣ್ಣ ಕೆಬಿಗೆಂಜೆ ಕೆಬಿ ದಾಲೆಜ್ಜಿ ದಾಲೆ ಚಲకపోతుంది ಕೆಬಿಗೆಂಜೆ ಮಾರು ಇಂಚಿ ಸಾವಿಯ ಕೆಬಿಗೆಂಜೆ ಮಾರು ಇವನ್ನು ಕೈ ಕಿಜಿಕಲ್ ಕ್ರೀಮ್ ಬೇರೆಲ್ಲ ಪುಡ್ಸೋದು ಜದ ಮಾರ ಇತ್ತ ಬರ್ಚಿ ಕೆಬಿಗೆಂಜೆ ಕೆಬಿ ದಾದಾ ನೀನೆ తెలుపుదాగ్యా యాం ఫస్ట్ టైం తూ పునియా తాయితేనే యాం ఫస్ట్ టైం తూ పుని తాయితేనే నట్టునై ఫైరన్ బార్దిన ಎಂಚ ಸಾವು ಮಾರ ಕರ್ಮ ತಿಗಲ್ಲಟ ಮಾರ ನಟ್ಟುನೇನಾ ನಟ್ಟುನೇ ನಿನ್ನ ಅಮ್ಮೆ ಎಂಗಿ ನಿ ಗೊತ್ತಾಯ್ನಿಯಾ తాయితేనే ಎಂಗಿ ನಿ ಗೊತ್ತಾಯ್ನಿ తాయితేనియಾ ನಿನ್ನ ಅಮ್ಮೆಲ ನಟ್ಟುನೈ ಬೋಡ ನಿಂಗೆ ಬೇಕಾ ನಮಾರ ಕೆಬಿಕೆಂಜ ಕುಜಲರ್ತು ಮುಸುಂಟು ದಕ್ಕನ ಜಾಗ್ರತೆ ದಾದನ್ ಪುಣ್ಯ ಚಿನೇ ఒక ಸುವರ್ಣ ಸಾಮತೆ ಅವರ ಪರಮ ನಮರ ಸೈಯಡ್ ಕೆಬಿ ಎಂಚ ಬಂದಾತಿನಿ ಆಪಿನಿ ಮಾರ ಕೆಬಿ ಎಂಚ ಇಜ್ಜಿ ಕೆಬಿ ಎಂಚ ಬಂದಾತಿನಿ ಮೂಲೆಂಗೆ ಸೌಂಡ್ ತುಪ್ಪನ ಮಾರ ಯಾನ್ ಕೆಬಿಗೆ ಏನತ್ತ ಮಾರ ಕೆಬಿಗೆ ಎಂಚ ಬಂದಾತಿನಿ ಎಂಗಾಪುಜಿ ಮಾರ ಎಂಗಾಪುಜಿ ಕರ್ಮ ತಿಗಲ್ಲಟ ಓ ಮೂಜಿ ಕಾಸ ಕೆಬಿ ಎಂಚ ಬಂದಾತನ ಮಾರ ಕೆಬಿ ಎಂಚ ಬಂದಾತನಿ ಕೆಬಿ ನಿನ್ನ ಮೂಜಿ ಕಾಸ ಕೆಬಿ ಎಂಚ ಶಿವನ ಹಿಡ್ದ ಎಂಗ್ಲಾಪಿ ಅವೇನ್ ಬುಡ್ದು ಬಿಡ್ಕ ಬರ್ತೀವಿ ನಾ ಇಂಚುವಲೆ ನಾ ಲೆಪ್ಪನೆ ಎಂಜ ನಿಕಲು ಒರಿಯಾಣ್ಣಲ ಕೇಂದರ ಎಂಚೇನೆ ನಿಕಲು ಒರಿಯಾಣ್ಣಲ ಕೇಂದರ ಎಂಚೇನಿಯಾ ಎನ್ನ ಕೆಬಿ ಎಂಚ ಬಂದಾತಿನಿ ఒక ఎక్కడికి దాతని కేణ్ణి ఎక్కడికి దాయితేని కేణ్ణి ఎక్కడికి దాయితేని కేణ్ణి ಈ ಅಣ್ಣಲ ಕೇಂದನ ఎచ్చరేనే ಈ ಅಣ್ಣಲ ಕೇಂದನ ఎచ్చరేనా ಎನ್ನ ಕೆಬಿ ಎಂಚ ಬಂದಾತಿನಿ ಸೈಲೆ ಯಾನೆ ಫನ್ ಫ್ರೆಂಚ್ ಒಂಜಿ ದಿನ ಯಾನ್ ಇಲ್ಲಲ್ಲಿ ಜೆತ್ತಿದ್ದ ಎನ್ನ ರಟ್ಟು ಕೆಬಿಲ್ ಇವನ್ನ ಎನ್ನ ರಟ್ಟು ಕೆಬಿಕಲ ಫಿಜಿನ್ ಹೋಗ್ದಿತ್ತು ಕೋಲ್ಡ್ ಫಾರ್ದು ಕುತ್ತಿಯ ಫಿಜಿನ್ ಫಿದಾಯ್ ಬತ್ತಿಜಿ ಐಕೆ ಅಂದಾದ ಮಲ್ತೆ ಫಿಜಿನ್ಗೆ ಸಕ್ಕರೆ ಬಣ್ಣ ಇಷ್ಟ ಯಾನ ಐಕೆ ರಡ್ಡು ಪುಂಡಿ ಸಕ್ಕರೆನ ಬತ್ತಂಡ ಎನ್ನ ರಡ್ಡು ಕೆಬಿಕಲ ಜಿಂಜಾಯ ಫಿಜಿನ್ ಫಿದಾಯ್ ಬತ್ತನ್ ಫಿಜಿನ್ ಬತ್ತನ್ ಬತ್ತನಿಗೆ ಫಿಜಿನ್ ಬತ್ತನ್ ದುಂಪಾಡು ನಿಗಲ್ದಂಗೆ ಸಾವನು ಫಿಜಿನ್ ಬತ್ತನ ಕೆಬಿತ ದಾರಂದದವನು ಉಂಟದ ಪಾಟಿ ಬಟ್ಟುದು ಮಾತಾ ಫಿಜಿಲ್ ಎತ್ತೀನಿ ಅನ್ನ ಬಳೆಣ್ಣ ಉಳ್ಳೈ ಸಕ್ಕರೆಣ್ಣು ನಮ್ಮ ಸೇರ್ದು ತಿಂತ ಒಂಜಿ ಫಿಜಿನುಲು ಬೈದ ದೇವ ಐತಲ ಕಡೇತ ಫಿಜಿನ್ ಇದೇ ಮುಟ್ಟ ಬತ್ತದು ಇಂಚ ಫಿಜೈ ನಿಲ್ಕುತ್ತೀನಿ ಹೌದಾ ನಿಲ್ಕಿಂದೆ ನಿಲ್ಕುತ್ತೀನಿ ದಾಯಗ್ ನಿಲ್ಕುತ್ತೀನಿ ನಿಲ್ಕುದಂಗೆ ಸಾವು ನೋಡ್ಬಿಡ ನಿಲ್ಕುತ್ತೀನಿ ದಾಯಗ್ ಬಂದಾಗ ನನ್ನ ಏರಾಂಡಲ ಉಳ್ಳೈ ಬರ್ರೆ ಬಾಕಿಲ್ಲೇರ ಅಂತ ಅವಾಗ ಬಂದಾತಿನಿ ಅಂಚ ಬಿಜಿನಲು ಬರ್ತದು ಸಕ್ಕರೆ ಉಡಿ ಎನ್ನ ಕೆಬಿತ ಫೂನು ಸಮೇತ ಬುಡ್ತಿಜಿ ಮಾರ ಆನಿ ಬಣ್ಣಾತಿನ ಕೆಬಿ ಇನಿ ಮುಟ್ಟ ಓಪನ್ ಆತಿಜಿ ಇತೆ ಬಂದಾತಿನಿ ಖಾಲಿ ಫಿಜಿನ್ ದತಿ ಇತೆ ಬಂದಾತಿನಿ ಖಾಲಿ ಫಿಜಿನ್ ದತಿ ಖಾಲಿ ಫಿಜಿನ್ ದತಿ ಪಿಜಿನತಿ ಇತೆ ಬಂದಾತಿನಿ ಫಿಜಿನ್ ದತಿ ಬಕೋಯಿತು ಫಿಜಿನಿಯಾ ಮೊನ್ನೆ ಬಳೆ ಇಂಚ ಬಲೆ
ಶಿವಣ್ಣ ದಾನೆ ಎಂಗ್ ಬಜಿ ಪಾಪದಕ್ಲಿ ನಾನು ಬೇಲೆಲೆಜ್ಜಿ ಆ. ಇರೊಂದು ಸಮಾಜ ಸೇವಕತ ಅಂದು. ನಮ್ಮ ಅಮ್ಮಡ ಪಂಡದೊಂಜಿ ಆ. ಒಂಜಿ ಎಲ್ಲ ಮಾಸ ಎಮ್ಮನ ಕನಿಕಲ ಬಿತ್ತಲ್ಲ ಓನರ್ ಆಡೊಂಜಿ ಪಂಡದೊಂಜಿ ಬೇಲೊಂಜಿ ರಡ್ಡು ಜನಕ್ಕೆ ಯಾನ್ ಸಮಾಜ ಸೇವಕ ಶಿವನೇ ಯಾನ್ 70 ರೂಪಾಯಿ ದಾಲ ಕೊಟ್ಟಿಡ್ತಿ ಬೇಲೆ ತೆತ್ತು ಕೊರ್ಲೆ ಆ? ಬೇಲೆ ತೆತ್ತು ಕೊರ್ಲೆ ಅಂದೆ 70 ರೂಪಾಯಿ ಪಂಡದ ಬೇಲೆ ತೆತ್ತು ಕೊರ್ಲೆ ಯಾನ್ ಅವ್ವ ತೆಂಕೇಂಡು ತಾರ ಪಾತ ಪಾತ ಅವೇ ಅಭ್ಯಾಸ ಆತ್ರಿ ಒಂಜಿ ಬೇಲೆ ಪಂಡ ಕೈನಾ ಇಂಚುವಲ್ಲ ನಾನು ಬೇಲೆಗೆ ಏನಂದಿಲ್ಲ ಬೇಲೆ ಒಂಜಿ ಯಾನ್ 70 ರೂಪಾಯಿ ಇಂಚುವಲ್ಲ ಬೇಲೆಗೆ ಏನಂದಿಲ್ಲ ಯಾನ್ 70 ರೂಪಾಯಿ ಇಂಚುವಲ್ಲ ಏನ ನಿಕ್ಕೊಂಚೂರು ಕಾಮನ್ ಸೆನ್ಸ್ ಉಂಡ ನಿಕ್ ದಯಗ್ಯಾ ಮಾತಾ ಅನೇಕ ನೋಡತ್ತ ಹೆಚ್ಚಿನ ಜವಾಬ್ದಾರಿ ಫನ್ಫುಣನೆ ಇಜ್ಜಿ ಮಾರ ಹೆಚ್ಚಿನ ಜವಾಬ್ದಾರಿ ಉಂಡ ನಿಕ್ ಹೆಚ್ಚಿನ ನಿಂದೆ నేను ಸಾವನು ಮಾಡ್ತಿಲ್ಲ ಅಣ್ಣ ಎಂಗ್ಲೆ ಕೊಂచెం ಬೇಲೆತ್ತುಂಡ ಕೊರ್ಲಿ దాదాన్ పున్నేన్ సావు చా బొక్క యాన్ ఎక్కడికి జైన కేన్ని యాన్ ఎక్కడికి జైన కేన్ని నే ఓ ముచి కాస్త యాన్ ఎక్కడికి జైన కేన్యా ಬೇಜಾರ್ ಮಾಲ್ಫ್ వచ్చిಯಾ ಬೇಲೆ ದೆತ್ತು ಕೊರ್ಪೇರ್ಗೆ ఓ దాల పొడిచి ఆ మేల 70 ರೂಪಾಯಿ ಎಲ್ಲ ಮಾಸ ನಿಮಗೆ ಗೊತ್ತಿ ಬೇಲೆ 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 ಯಾನ್ ಕೇನ್ ಬೇರಡ దాల పొడిచి ಭಾರತಿ ಜನ ಸಿರುಕು ಅವನ್ ಪಾಡಿ ಬಕ್ಕ ಪಾತಿರ್ಲ ಮೋಸ್ಟ್ಲಿ ಆಮೆಟೆ ಬತ್ತಲಿಲ್ಲ ನಾನು ಒಂಜಿ ವೇಳೆ ಪಾಡಂದು ಮೀನಿ ಬತ್ತಂದಾಂಡ ಎಣ್ಣ ಎಣ್ಣ ತುಜಿ ಪಾಡಾವು ಮೋಸ್ಟ್ಲಿ ಮೇರ್ಲ ಪಾಡ್ದಿ ಜರ ಶಿವಣ್ಣ ಎಣ್ಣ ತುಜಿ ಪಾಡಿ ಪನ್ಯತ ಏನ ಪವನ್ ಕೈ ಮಿದ್ದರ್ಪೊಚ್ಚಿ ಮರ್ಯಾದಿಡು ಎಣ್ಣ ಅಕೌಂಟ್ ಕಾಸು ಪಾಡಿ ಫೋನ್ ದೀಪಾನೆ ಕಾಸು ಕಾಸು ಯಾನ್ ಒಲ ಚಡ್ಡಿನ್ ಅಮ್ಮ ಅಮ್ಮ ಇರ್ಬಲ್ಲಮ್ಮ ಅಮ್ಮ ಕುಲೆಮ ಸೋಜಾಣ ನಾನಿತ್ತೆ ಹೆಚ್ಚಿನ ತೋಜವಣಿ ಅದು ಓಡಿ ಬರ್ತೀನಿ ಬೇ ಮಂಡೆ ಸಮಯ ಪಾಸ ಕೆಟ್ಟಿನ ಕುಡ್ಸುದಿಲ್ಲ ಶೋಭ ದೇವರ ಕರ್ಮ ಪರಮಾತ್ಮ ಫೋನ್ ಬಂದಲ್ ಪ್ಲೇ ಎಂಜಿನ ಮರಶ ಆಹಾ ಏತು ಸೋಕುದ ಶಿಲಾಬಾಲಿಕೆ ಒಂದು ಶಿಲಾಬಾಲಿಕೆನಾ ಬೊಕ್ಕ? ಒಂದು ಕುಲೆ ಬಾಲಿಕೆ ನರಕ ಹಂದಿ ಸುರುಕು ಅಂಗಡ್ದ ಸೆಟರ್ ಬಾಡ್ಲಿ ಈತ್ ಮಲ್ಲ ಪೊಂಜೋ ಎಲುಮಾಸ ಯಮುನಕ್ಕ ದಾತೆ ಈರಿಂಚ ಅನ್ಕೊಳ್ಳಿ ಎಲುಮಾಸ ಯಮುನಕ್ಕ ಒಂಜಿ ಟೈಮ್ ದೇನ ಬಾರಿ ಮಲ್ಲ ಫ್ರೆಂಡ್ ನನ್ನ ಕ್ಲಾಸ್ಮೇಟ್ ಅದೇ. ಬಾರಿ ಮಲ್ಲ ಕಾಮಿಡಿ ಆಕ್ಟರ್ ನಾಟಕದ ಆಕ್ಟರ್ ಮೇರು ಅಂದ? ಎಂಚಿನ ಆಕ್ಟರ್ ಮೇರು ಅಭಿಮಾನಗಳು ಎದ್ದು ಜನ ಇತ್ತೇರು ಗೊತ್ತಂದ ಅಂದ? ಮೇರು ಸ್ಟೇಜ್ ಬತ್ತನ ಎದ್ದನ ಅಭಿಮಾನಗಳು ಉಂಡೆ ಮಾರ್ನಕಳು ಸುಕ್ರುಂಡೆ ಮಾರ್ನಕಳು ಚಕ್ಕುಲಿ ಮಾರ್ನಕಳು ಚರ್ಮುರಿ ಮಾರ್ನಕಳು ಮಾರುತಿ ಮಧು ಕುಡ್ಕ ಮಾರ್ನಕಳು ಎಷ್ಟು ಜನ ಅಭಿಮಾನ ಇಲ್ಲಿ ಮಾರೆ ಸ್ಟೇಜ್ ಬತ್ತನ ಭಯಂಕರ ಅಭಿಮಾನಿ ಮೇರ್ನ ಮಕ್ಕಳು ಪೂರ ಬೇರೆ ಬುಡ್ದು ಬರ್ತಿದಾರ ಛೇ ಅಂಚ ಅಭಿಮಾನಿ ಎತ್ತಪ್ಪ ಅಕ್ಕ? ಬೇರೆ ಬುಡ್ದು ಬರ್ಪನ ಅಭಿಮಾನಿ ಎತ್ತ ಅಕ್ಕ? ಮೇರು ಸ್ಟೇಜಿಗೆ ಬತ್ರ ನಕ್ಲೆ ಬೇರೆ ಅಪ್ಪನ ಶಿವಣ್ಣ ದಾದ ಬಡ್ತಿ ನಾಟಿ ಬಂಜು ಶಿವನ ಕೂಡ ಸೈಯಡೆ ಸರಿ. ತಪ್ಪೇನು వచ్చి ఆ. అరేకు ఓలే మ్యూజిక్ కేనాడు ఈ తెలియడు ఓలు మ్యూజిక్ నలిపుడు అభ్యాಸ ಅಂದ? ಒಂಜಿ ಮ್ಯೂಸಿಕ್ ದ ಸೌಂಡ್ ಕೇಂದ್ರ ಗೊತ್ತೇ ಇಚ್ಚಿ ಅಂದ? ಮೇರು ನಲ್ತದಾನು ಆ. ಇತ್ತ ತುಲೆ ಅಲ್ಪ ಆನಂದ ಅಂಗಡಿ ಅಲ್ಪ ಕರೆಂಟ್ పోతుంది ಆ. ಆಡಿದ ಜನರೇಟರ್ ಆನ್ ಮಾಡ್ಪೇರು ಜನರೇಟರ್ ಸೌಂಡ್ గా ಮೇರು ನಲ್ಪೇರು ಅಂದ ಇರೇ ಡೌಟ್ ಅದೇ ಹೆಂಗ್ doubt? ನಂಬಿಕೆ Doubt? ಡೌಟ್ ಇತ್ತ ತುಲೆ ಅಲ್ಪ ಜನರೇಟರ್ ಆನ್ ಮಾಡ್ಪೇರು ಒಂಚಿ ರಡ್ಡಿ ಮೂಜಿ ಕಲೆ ಜನರೇಟರ್ ಡೀಸೆಲ್ ಗಾಲಿ ಅಣ್ಣ ಡೀಸೆಲ್ ಕಾಲ್ಯಾಣಿಗೆ ಡೀಸೆಲ್ ನೀಡಿನ ಸಾವು ನೋಡ್ಬಾರ್ದು ಡೀಸೆಲ್ ಖಾಲಿ ಅದು ಪೂರಣ ಮುನ್ನಾಡ ಪೂಜಾವ ಹೇಳು. ಎಂಕು ಮೇರೆ ನರ ನಲಿಪಗ ಬಾರಿ ಆಸೆ ಏ ಬೊಚ್ಚೆ ದಾಳಿ ವರ ನಲಿಪಾಗ ಖುಷಿ ಆಪ್ ವರ ನಲಿಪಾಗ ದಾಳಿ ಜಲು ಮಾಸವು ತಾಳೆ ಹೂವ ಎದೆಯಿಂದ ಸಾ ಜಾರಿ ಜಾರಿ ಹೊರಬಂದ ತಾಳೆ ಹೂವ ಎದೆಯಿಂದ ಜಾರಿ ಜಾರಿ ಹೊರಬಂದ ದೇ ಶಿವಣ್ಣ ಉಳ್ಳದ ಸೌಂಡ್ ಆಂಡಿಯೇ ಉಳ್ಳದ ಸೌಂಡ್ ಆಂಡಿ పోయినా నాగినియా ಅವನಾಗಿನ ಒಳ್ಳೆ
ಮಂಡೆ ಮಂಡೆ ಸಮಜ ಏ ಶಿವಣ್ಣ ನಾನೇ. ಪಚ್ಚಿತಿ ಪೊಂಜು ಪಚ್ಚಿತಿ ನಾನಾ? ಎಂಜ ಗೊತ್ತುಂಡೆ ಪೊಂಜು ನಲ್ತೊಂದು ಉಳೆ ಪೋನತ ನಲ್ತೊಂದು ಉಳೆ ಪೋನ ಸೀದಾ ಡಬ್ಬ ಮೂರ್ನಿ ಡಬ್ಬ ಮೂರ ಒಡಗು ಗಂಜಿದ ಕರಕ್ಕೆ ಪೊಂಜನ ಮಂಡೆಡ್ ಗಂಜಿದ ಕರ ಗಂಜಿನ ಕರ ಆ ಪೊಂಜು ದಮ್ಮ ಕೊಟ್ಟು ಮಾರೆ ಲತಮ್ಮಲ ಮಾರೆ ಸಾವು ನಾ ಮಾರೆ ಪೊಂಜೋನ ಮಂಡೆ ಗಂಜಿದ ಕರ ಬಿಡ್ತೀನಿ ಪೊಂಜೋನ ಮಂಡೆ ಗಂಜಿ ಏನ್ ಸಾವು ಮಾರೆ ಒಟ್ಟಿಗೆ ದೇ ಶಿವನ ಅವಸ್ಥೆ ತೂಲೆ ಎಂಚಿನ ಅವಸ್ಥೆ ಮಾರೆ ದೇ ಇಂತ್ಲೆ ಎಂಚಿನ ಅವಸ್ಥೆ ಮಾರೆ ಮನೋಲಿ ರಾಮೆ ನೀ ನಮ್ಮಿ ತೆನಾಲಿ ರಾಮೆ ಮಾರೆ ತೆನಾಲಿ ರಾಮೆ ಅವೇ ಓ ಓ ಮನೋಲಿ ರಾಮೆ ಸಯ್ಯಡ್ ಶಿವಣ್ಣ ಎಂಚಿನ ನೆಕ್ಕ ಐಡಿಯಾ ನೋಡು ಎಂಜ ನೆಕ್ಕ ಐಡಿಯಾ ನೋಡು ಈರ್ಸಿದ ಬ್ಯಾಕ್ ಬೋಳೆ ಸರಿ ಬೇಕು ನಾ ಎದುರು ಬಲ ಎದುರು ಪೋಯ ನಿಕ್ಲಿತ್ತ ಸೊಂಟ ಪತ್ತೋಡು ಸರಿ ನಿಕ್ಲಿ ಸೊಂಟ ಪತ್ತೋಡವ ಸೊಂಟ ಸೊಂಟ ಪತ್ತೋಡು ರೆಡಿ ಶಿವಣ್ಣ ರೆಡಿ ಸರಿ ತಿರ್ಕಲೇ ಇಂಚಿ ರೆಡಿ ರೆಡಿ ಅರ್ಥ ಹಾ ನಿಕ್ಲದ ಪ್ಯಾಸನ್ ಸೋಣ ಈ ಸೊಂಟ ತೆರಂಡ ಸೊಂಟ ನಿಕ್ಲ ಬತ್ತರ ಬಣ್ಣನೆ ಎನ್ನ ಬತ್ತರ ಬನ್ನಿ ಆ ಬಣ್ಣು ಇಂಚಿ ಬಲ್ಲಿ ಸೊಂಟ ಪತ್ತೆರೆ ಸೊಂಟ ಪತ್ತರ ಬನ್ನಿ ಎನ್ನ ಸೊಂಟ ಪತ್ತರ ಶಿವಣ್ಣ ಬನ್ನಿ ಸರಿ ರೆಡಿ ರೆಡಿ ಸರಿ ಇಂಚಿ ಬಲ್ಲಿ ಬಾರಿ ಇಲ್ಲ ಕಾಪುಂಡಿಯ ಎಜೆ ಲೈಕ್ ಆಪುಡಿಯಾ ಒಂದು ಸುಪ್ರೀಂ ಕೋರ್ಟ್ ತಡೆಯಾಜ್ಞೆ ಒಂದನು ಯಾನೆ ವೈಪರ ಬನ್ನಿ ಯಾನು ವೈಪರ ಬನ್ನಿ ಬಳ ದೂರ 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 ಒಯ್ಪುಗ ಎಂಚಿನೇನೆ ಸಿಗರೇಟ್ ಸಿಗರೇಟ ದೇ ಶಿವಣ್ಣ ಬೇಗ ಲೇಟ್ ಆಗ್ಲಿ ಇಂಚುವಲೆ ವೈಪಡು ಬತ್ತನ ಬೈದಿಜಿ ಎಕ್ಸ್ಕ್ಯೂಸ್ ಮೀ ಮುಂದೆ ಬೈದಿನಿ ಮರ್ಲಿ ನಿಕ್ಕೆ ಮರ್ಯಾದೆ ಪೂರ ಮುಂದೆ ವೈಪರ ನಾನು ವೈ ರೆಡಿ ರೆಡಿ ಬಲೆ ಇಂಚುವಲೆ ಇಂಚುವಲೆ ನಿಕ್ ಈ ಪುಣ್ಯ ಭಾಷೆ ಸಂತಾನೆಜ್ಜಿ ಮಾರ ಏಪಲ ಗಂಜಿನ ಕಾರಣ ಈ ರಿಂಚ ಪತ್ತ ಇಂಚ ಇಂಚು ಬಲೆ ಇತ್ತೆ ಮೇರ್ನ ಟ್ರಿಕ್ಸ್ ಸೊಂಟ ಹೊತ್ತನಾಡು ಯಾ ಮಂಡೆ ಹೊತ್ತನೆ ಸೊಂಟ ತೋಡು ಡಬಲ್ ಖುಷಿ ಅವನುಂಡಿಯ ಯಬಾಸಿ ಎಂಜಿನ ಭೂತಾಯದ ಮುಟ್ಟಿಡವಲ್ಲ ಕುಸ್ತಿ ಹಾಕುನ ಮಾರ ಬದಲನೆ ಪತ್ತನಿ ಎಂಚಿನ ಮಾರ ಬೋದು ಲೋಕ ತುಲೆ ಕಾನಿ ದೇ ಶಿವನ ಒಬ್ಬರ ಸಯ್ಯಡಿ ದಾನೆ ಏನಕರ ಪಣ್ಣಿ ಬೇಲೆದ ಬೇಲೆ ಬೇಲೆ ಯಾಂತೆ ಬದ ಯಮನಕ್ಕ ಕುಲ್ಲೆ ದಾದಾ ಶಿವಣ್ಣ ದಾದಾ ಪಾಪದೊಂಜಿ ಜವನಿ ಅಂದ್ರಿ. ಬೇಲೆ ಮತ್ತು ಕೊರಡಿನ ಇತ್ತೆ ಇನ್ಫ್ಲುಯೆನ್ಸ್ ಬೇಲೆ ಸರಿ ಅತೆ ಬೇವು ಸರುಳೆನಾ ఒక సీకాయకు ಅಂಚತ್ತಿ ಜನರಲ್ ನಾಲೆಜ್ ಎಂಚುಂಡು Super ಉಂಟು, ಕೇಳಿ. ಅಂದ ಯಾನ್ ಮಾತಾಡಿಗಳ ಅವೇನಕೇನಿ ನಾಗಲ ಐನಕೇನು ಹೇವಿ ಮೂಜು ಪ್ರಶ್ನೆ ಸುರೂತ ಪ್ರಶ್ನೆ ಸುರೂತ ನಮ್ಮ ದೇಶಕ್ಕೆ ಸ್ವತಂತ್ರಗಾದ ಹೋರಾಡ್ದನ ಒರಿಯಣ ಪುದರಿಪನ್ ಸುರೂತನೆ ಮಾರ ಸಾರಜಂತ ಪಂಥಿಜೇನ್ ಸುರುತ್ತ ಒರಿಯನ ಪುದರ್ ಸುರುತ್ತ ಮಹಾತ್ಮ ಗಾಂಧಿ ಬಾರಿ ಹೆಸರ್ಲೆ ಶಿವಣ್ಣ ರಡ್ಡನ ಪ್ರಶ್ನೆ ನಮ್ಮ ದೇಶದ ಸುರೂತ ಮಹಿಳಾ ಪ್ರಧಾನ ಮಂತ್ರಿ ಏರಿ ಮಹಿಳಾ ಪ್ರಧಾನ ರಡ್ಡದ ಇಂದಿರಾ ಗಾಂಧಿ ಹೆಸರಲ್ಲೇ ಬಾರಿ ಖುಷಿ ಅಂಡಿ ಮೂಜನ ಪ್ರಶ್ನೆ ಆಫೀಸ್ ನಿಕ್ಕಿಯರನ ನೆರಿಯರ್ನಾಂಡ ಪಿರ ನೆರಿಯರ ಗೊತ್ತುಂಡ ಆಫೀಸಿಡ್ ಎಂಕೇರನ ನೆರಿಯರ್ನ ಪಿರ ನೆರ್ರ ಗೊತ್ತುಂಡ ಮೂಜನು ಲಾಸ್ಟ್ ಪಾಸ್. ಬೇಲೆ ನಿಕಂಟೆ 1 ಸೆಕೆಂಡ್ దాదే ಕಟ್ಟೋನೆ ಚೂರು దాదే ಶಿವಣ್ಣ ದಾದಾ ನೆರ್ರ ಗ್ರಿಪ್ಪು ತಕ್ಕ ಮೂಜಿ ಕಾಸ್ತಲೆ ಕಾದ ಬಿಟ್ಟು ದಾರ ಬರ್ತುಕೊಳ್ತಾತ ಯಾರ ನಿನ್ನ ಅಮ್ಮನ ಆಫೀಸ್ ನಿಂದ ತಕ್ಕ ಮೂಜಿ ಕಾಸ್ತಲೆ ಕಣ್ಣು ಕುಂಪು ಎಂತ ಸೋಕಾತಿ ಬಾರಿ ಖುಷಿ ಆಯ್ತು ನಿಂಗೆ ಪಾಸ್ ಬೇಲೆ ಪಾಸ್ ಯಾನ್ ಪಾಸ್ ಶಿವಣ್ಣ ಎಂಕೊಂಚೂರು ಉಳ್ಳಾಡ್ ಬೇಲೆಂಡು ಯಾನ್ ಕರನ್ ಉಲೇದಿ ಪೇವಿ ಶಿವಣ್ಣ ಯಾನ್ ಪಾಸ್ ಎಂಕ ಬೇಲೆ ದಿಕ್ಕನು ಬಾರಿ ಖುಷಿ ಶಿವಣ್ಣ ಬಾರಿ ಖುಷಿ ಶಿವಣ್ಣ ಅವರ ಸೈಯಡಿ ఇందే ఓ ఇంచుతులే ఓ ఇంచుతులే. ఇంచుతులే ಆಯಂತುನ ಬೇಜಾರಾಪುಂಡಿ ಆಗ್ಲೊಂದು ಎರಡು ಪಂಡದೊಂದು ಬೇಲೆ ಏರೆಗ ಮೇಗ ಬೇಲೆನಾ ಅನ್ನದ ಮೇಗ ಬೇಲೆ ಮಂತ ಕೊರನ ಕುಡೋ ஞான ಬೇಲೆ ದಿಯೋಡ ಮಾರ ಏರ್ ಮಾರ ಬಂಗ್ರ ಫರ್ ಸೈಪುನೆಕ್ ನೇ ಪಾಪದ ಒಂಜಿ ಬೇಲೆ ಇಂಚವಲ ಕುಲ್ಯ ಕುಲ್ಲು ಬೇಲೆ ಮಾಡ
ನಿಕ್ಕು ಬೇಲವಾಡ ಕಾಲ್ ತಿರ್ತು ಮಾಡು ಮಾರ ಬೇಲೆ ತೆಗೆದು ಕಾರ್ ಮಿತ್ತು ಮಾಡ್ದಿ ಬೇಲವಾಡ ಬೇಲವಾಡ ನಿಕ್ಕು ಬೇಲವಾಡ ಬೇಲವಾಡ ನಿಕ್ಕು ಬೇಲೆ ಬೇಲೆ ಇಚ್ಚಿ ಸೋಮವಾರ ಬೇಲೆ ತೆತ್ಕೊರೆ ಬಣ್ಣ ಒಂಚೂರು ಲೈಚಿ ಮನ ಅರ್ಥ ಮರ ಆಯ್ಕು ಪೊಗ್ಗುದು ಜನ ಬೇಲವಾಡ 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 ಸುನೇನಕೇನೆ ದೇ ಓ ಮೂಜಿ ಕಾಸ್ತೆ ಈ ಮೂಜಿ ಕಾಸ್ತೆ ಇದ್ದಂತ ನಾನು ನಿಕ್ಕ ಬೇಲೆ ಬೋಡ ನಿಕ್ಕ ಬೇಲೆ ಬೋಡ ನಿಕ್ಕು ಬೇಲವಾಡ ನಿಕ್ಕು ಬೇಲವಾಡ ಯಾಲ್ಲ ಕುಳ್ಳೋಡ ಪುಗೇಳ್ದು ಬೇಲವಾಡ ನಿಚ್ಚಿ ಸೋಮವಾರ ಕರ್ಮತಿಗಲ್ಲರು ಒಂಚೂರು ಲೈಚಿ ಮನ ಅರ್ಥ ಮರ ಆಯ್ಕು ಈ ನಮ್ಮೇರ ಏರ ತಿಗಾಳು ಕುಳಿತು ಕರ್ಮ ನಮ್ಮನೆ ಬೇಲವಾಡ ಆ ಬೇಳೆ ಬೂಡಿ ಬೇಲೆ ಮೆಲ್ಲ ಮಣ್ಣ ರಪ್ಪ ಹೋತುಂಡ ನಮ್ಮನೆ ಬೇಲೆ ಪೊಂಜೋ ಮಂತು ಕೊರ್ಪುಂಡು ಪೊಂಜೋ ಬೇಲೆ ಮಂತು ಕೊರ್ಪುಂಡು ಪೊಂಜೋ ಬೇಲೆ ಮಂತು ಕೊರ್ಪುಂಡು ಪೊಂಜೋ ಒಂಚೂರು ನಾಟ್ಯ ವಿನಯದಲ್ಲ ನಾ ತೋಲೆ ಇಂಚಿದೆ ಇಂಚಿ ಆಹಾ ಪೊಂಜವು ಆ ಪೊಂಜವು అబ్బా పోతున్నప్ప కొంచెం వేల మంది కొరపండు మూజి కొస్తానికి అండు మూజి కొస్తానికి అండు మూజి కొస్తానికి అండు ಮೂಜಿ ಕ್ವಶನ್ ಮೂಜಿ ಕಾಸ್ತೆ ನಮ್ಮರ ರಪ್ಪರ ಅಡಿ ಪಂದ್ ಪೊಂಜೋಡ ಅಂದಂದೆ. ಆ ಬಿ ಕೆಪ್ಪೆತ ಆ ಪೊಂಜೋ ಕೇನ್ನಕ್ಲಿ ಕವಿನೆ ಕೇಣ್ಣಿ ಎಂಕ ಕೇನ್ನ? ಇತ್ತೆ ಆ ಕೆಪ್ಪೆತ ಗೊತ್ತಾಗ್ತೈತ ಸುರೂತ ಮಹಾತ್ಮ ಗಾಂಧಿ ಹಾ. ರತ್ನದ ಇಂದಿರಾ ಗಾಂಧಿ ಮುಜೆ ನಾಯ್ದು ಕಡೆ ನೆರಡೆ ಐನ್ ತೂದು ಮಾಡಾಯ್ ನಾ ಸುರೂತ ಮಹಾತ್ಮ ಗಾಂಧಿ ರಡ್ನದ ಇಂದಿರಾ ಗಾಂಧಿ ಮೂಜಿನದ ನಾಟಕ ಕಣ್ಣೆರಡೆ ಸುರೂತ ಮಹಾತ್ಮ ಗಾಂಧಿ ನಾನು ಅವೇ ಫಣ್ಣಿ ಸುರೂತ ಮಹಾತ್ಮ ಗಾಂಧಿ ರಡ್ನದ ಇಂದಿರಾ ಗಾಂಧಿ ಮೂಜಿನದ ನಾಟಕ ಕಣ್ಣೆರಡೆ ಸುರೂತ ಮಹಾತ್ಮ ಗಾಂಧಿ ರಡ್ನತ್ ಇಂದಿರಾ ಗಾಂಧಿ ರಡ್ನದ ಇಂದಿರಾ ಗಾಂಧಿ ಮೂಜಿನದ ನಾಟಕ ಕಣ್ಣೆರಡೆ ಮಾರ ಅವು ಮೂಜಿನತೆ ನಾಯಿರ್ದು ಕಡೆ ನೆರಡೆ ಬಗ್ಗೆ ಯಾನಿಂಗಿನ ಪಂಡ್ಯ ಕಡ್ತಿಂಚಳು ಮೂಜಿನದ ನಾಟಕ ಕಣ್ಣೆರಡೆ ಮೂಜಿನದ ನಾಟಕ ಕಣ್ಣೆರಡೆ ಮೂಜಿನೇತ ಒಂಜು ಬರ್ಪುಂಡು ಇಂಚ ತೂದು ಬಣ್ಣಾನ್ ಇಂಚ ತೂದು ಬಣ್ಣಾನ್ ಇಂಚ ತೂದು ಬಣ್ಣ ಯಾ ಪನ್ಪೆ ಪೊಂಜು ಬತ್ತು ಕೇನೆಟ್ಗೆ ಇಂಥ ತೂದು ಪಣ್ಣಾಡು ನು ನಿಕ್ ಬಾಯಿ ಬಾರ್ ಪೂಜಾ ಇಂಚಿನೇ ಮಾತ ಟೈಮ್ ನಡ ಪೂಜೆವು ಅಂದ ಅಮ್ಮ ಲೆಪ್ಪಿ ಅಮ್ಮ ಅಮ್ಮ ಯಮನಕ್ಕ ಅಮ್ಮ ಇದೇ ಬಳೆ ಲಕ್ಷ್ಯ ಅಮ್ಮ ಕುಳ್ಳೆ ಕೊಲ್ಲ ಬಲೆ ಶಿವಣ್ಣ ಅಮ್ಮ ಅಂಗವಿಕಲೆ ಆಗಿ ಬೇಲೆ ಮಂತ್ ಕೊಡ್ತಾನ ಬಾರಿ ಎಡ್ಡೆ ಎತ್ತನ ಇತ್ತೆ ಆಗಲ ಬೇಲೆತಿ ಆಗಲ ಮೂಜಿ ಪ್ರಶ್ನೆ ಉಂಡಾವಿ ಹೆಂಗ್ ಗೊತ್ತು ಇದಕ್ಕೇನೋ ಗೊತ್ತು ಅವಿಂಚ ಅದ ಈ ಮಾತಾಡಕ್ಕೆ ಏನು ಬರತ್ತೆ ಆಯ್ತು ರೆಡಿ ಮಾಡ್ತೀನಿ ಸುರೂತ ಪ್ರಶ್ನೆ ನಿನ್ನ ಅಮ್ಮೆರ್ರ ಪುದರೆಂಚಿನ ತಲಕ್ಕ ಬೋಡು ಸುರೂತ ಸುರೂತ ಬೊಕ್ಕ ಏತ ಅಮ್ಮಲುಲ್ಲ ಮಾರಣಿ ಮಹಾತ್ಮ ಗಾಂಧಿ ಶಿವಣ್ಣ ಮಹಾತ್ಮ ಗಾಂಧಿ ಮ್ಯಾಗೆ ಪಮ್ಮೇನಿ ಆರ ರಾಷ್ಟ್ರಪಿತ ತಿ ಆರ ದೇಶಕ್ಕೆ ಎಮ್ಮೆಗೆ ಮೇಕೊಂಜ ಎಮ್ಮೆ ಅವೇರ ಅಂಚ ಅಂಚ ಸರಿ ಎರಡನೇ ಪ್ರಶ್ನೆ ನಿನ್ನ ಅಮ್ಮನ ಪುದರೆಂಚಿನ ನೆಟ್ಟು ಹೋಯಿನೆ ಮಾರೆ ಎಟ್ಟು ಹೋಯ್ತು ರಡ್ನೇತಾನೆ ಬೊಕ್ಕ ಏತ ಅಮ್ಮ ಒಲ್ಲೇರು ಮಾರಣಿ ಇಂದಿರಾ ಗಾಂಧಿ ಶಿವಣ್ಣ ವಾ ಮಹಾತ್ಮ ಗಾಂಧಿಗಳ ಇಂದಿರಾ ಗಾಂಧಿಗಳ ಏಪ ಮದಿಮೇನಿ ಎಂಕಾಕಲ ಕಾಕಾಜಿ ತಿಕ್ಕದಿಜಿ ಎಂಕಲ ತಿಕ್ಕದಿಜ್ಜಿ ಸರಿ ಮೂಜನೆ ಪ್ರಶ್ನೆ ನೆಟ್ಟು ನಡ ಸಮ ಕರೆಕ್ಟ್ ಯಾನ ನಿನ್ನ ದನಿ ಈ ಎನ್ನ ಬೇಲೆದಾಯಿ ಯಾನ ನಿನ್ನ ದನಿ ಅಂಡ ಈ ಎಂಕ್ ಎಂಚ ಮರ್ಯಾದೆ ಕೊರ್ಪ ಓ ದೇವಾ ಮೂಜಿನೇತಾನೆ ಮೂಜಿನೇತ ಯಾಕೆ ಮೂಜಿ ಕಾಸ್ತಾಳೆ ಯಾರ್ ನಿನ್ನ ಅಮ್ಮನ ಆಫೀಸಿಂದ ಕಾರ್ದ ಮೆತ್ತು ಕಾರ್ದು ಕೊಲ್ದಿನಿ ಕಣ್ಣು ಗುಂಪೆ ಮೂಜಿ ಕಾಸ್ತಾಳೆ ಎಂಚಾತನು ಮೂಜಿಕಾಸಯ ಆಗಕ್ಕೇನ ಪ್ರಶ್ನೆ ನಿಕ್ಕಲಕ್ಕೇನು ಅನ್ನಂದನಮೆ ಮೂಜಿಕಾಸಯ ದಾದ ಮರ್ಲು ಗುದ್ದಲಿ ನಿಕ್ಕಲ್ನ ದಾದೆ ಶಿವಣ್ಣ ಪಾಪ ದಕ್ಕಲು ಬೇಲೆಜ್ಜಿ ಪೂರ ಪಂಡರು ದೂವ ಮಕ್ಕಳ ಬೇಲೆ ಭಾಷೆ ಕೆಟ್ಟ ನಕ್ಕಲ ಬೇಲೆಜ್ಜಿ ಸಾವಲೆಜ್ಜಿ ಸಯ್ಯೋಡ್ ಮೂಲೆ ಅಮ್ಮ ಆ ಹೆಂಗ ಪಾಡ್ದಿಯಾರು ಲಂಗ ಪಾರ್ಜಿನ ಮಲ್ಲೆಜ್ಜಿ ಸೀರೆ ದಪ್ಪ ಉಂಡಾವ ಫೋನ್ ದಪ್ಪ್ಯಾ ಫೋನ್ ದಪ್ಪು ಫೋನ್ ನೆಪ್ಪಿಯ ದಪ್ಪ್ಯಾ ಫೋನ್ ನೆಪ್ಪಿಯ
ಏರಾ ಮಿಸ್ ಕಾಲ್ ಕೊರಿ ಆ ಎಕರ್ ದಿಂಚ ಕಾಲ್ ಕೊಡ್ತೀನಿ ಮಾರೆ ಮಿಸ್ ಕಾಲ್ಗೆ ಮಾರೆ ಓಡೆ ಮುಟ್ಟದ ಅವಸ್ಥೆ ಮಾರೆ ಶಿವಣ್ಣ ಇತ್ರ ಬೇಲೆ ಎಲ್ಲ ಪೋಣತ್ತೆ ಪುಂಜು ಬೇಲೆ ಬಿಡ್ತು ಆನ್ ಮಾರೆ ಏಪಲ ಬೇಲೆ ತಿಕ್ಕೊಂಡು ಬಂದ ಮಂಚ ಕಾತನ ಆಯ್ಜಿ ಕಲ್ತಿನೇ ಕದ ಬೇಲೆ ತಿಕ್ಕೊಂಡು ಬಂದ ಕಾತನ ಆಯ್ಜಿ ನಮ್ಮ ಕೈಕರ್ ಗಟ್ಟಿಂಡ ನಮ್ಮ ಬೇನೋಡು ನಮ್ಮ ಅವನ್ ಪಾತೆ ರಜ ಇಂಜ ಕನ್ನಡ ಗಾದೆ ಜಂಜಿನ ಕನ್ನಡ ಗಾದೆವು ಕೈ ಮೊಸರಾದ್ರೆ ಬಾಯಿ ಕೆಸರು ಅವೇನೇ ಉಲ್ಟಾ ಪಂಡೆ ಮಾರೆ ಕೈ ಕೆಸರಾದ್ರೆ ಬಾಯಿ ಮೊಸರು ಮಾರ ಬಂಗಾರದ ಮನುಷ್ಯರು ಡಾಕ್ಟರ್ ರಾಜ್ಕುಮಾರ್ ಒಂಜಿ ಫಾತೆರ ಬಂತೇರು ಬಂಗಾರದ ಮನುಷ್ಯರು ಶಕ್ ಬಂಗಾರದ ಮನುಷ್ಯರು ಡಾಕ್ಟರ್ ರಾಜ್ಕುಮಾರ್ ಒಂಜಿ ಫಾತೆರ ಬಂತೇರು ಆಗದು ಎಂದು ಕೈ ಕಟ್ಟಿ ಕುಳಿತಾರೆ ಸಾಗದು ಕೆಲಸವ ಮುಂದೆ ನಮಗೆ ಬೇಲೆ ತಿಕ್ಕೊಂಡು ಬೆಲ್ಲ ತಿಕ್ಕೊಂಡವಾ ಬೆಲ್ಲ ನಿಕಲು ಕೈಕರ್ ಗಟ್ಟಿ ಪುನಃ ಬೆನ್ನೋಡ್ ನಿಕಲು ಜವನ ಇರುತ್ತೆ ನಿಕಲು ఒక ಅಂಗವಿಕಲೆ ಅಣ್ಣ ರಾದೆ ಮಸ್ತ್ ಥ್ಯಾಂಕ್ಸ್ ಹೇಗ್ಯಾ ಎಂಕ್ಲ ಬೇಲೆ ದೆತ್ತು ಕೊರಿಯಾರ ಬೇಲೆ ಪೋತು ಎಂಕುಲ್ಲ ಮಾರ ಬೇಲೆ ಕೊರ್ನಾಗೆ ಅಂಗವಿಕಲರ ಪಾಪ ಅಕಳ ಹಾಸ್ಯ ಪ್ರಜ್ಞೆ ಉಕ್ಕುನು ಸಹಜ ಅವು ಪಂಡದ ಅಕಳ ಅಪಹಾಸ್ಯ ಮಂದಿರ ಬಲ್ಲಿ ಏಪಲ ದಯಪಂಡ ಅಕಳಲ್ಲ ಒಂಜಿ ಒಂಜಿ ಹೃದಯ ಉಂಟು ಅವ ಏಪಲ ಅಕಳ ಅಪಹಾಸ್ಯ ಮಂದಿರ ಬಲ್ಲಿ ಯಾನ ಸಮಾಜ ಸೇವಕ ಶಿವಣ್ಣಿ ಇನ್ನಿ ಮುಟ್ಟ ಎಣ್ಣ ಏತ್ ಬೇನುಂಡು ಯಾನ್ ತೋಚ್ಪದ ನಾನು ಯಾನ್ ಏತ್ ಬೇನೆ ಬೇಜಾರುಂಡು ಯಾನ್ ಸಮಾಜಕ್ಕೆ ತೋಚ್ಪದ ನಾನು ಯಾನ್ ಎನ್ನ ಸಮಾಜದ ಏತ್ ಬೇನುಂಡು ಬೇನೆ ಬೇಜಾರುಂಡು ತೋಚ್ಪದ ನಾನು ಓಲ್ ತೋಚ್ಪದ ಅನ್ನ ಮರೆ ಓಲ್ ತೋಚ್ಪದ ಎಲ್ಲೇ ಕತೆನೆ ಯಾನ್ ಓಲ್ ತೋಚ್ಪದ ತೋಜುನು ಕುಂಟು ಪಾಡ್ಲೆ What a comedy! ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಪಾಲೆ What a comedy! ಹರಿಣಿ ಕಲಾವಿದರು ಪೊರ್ಲ ಗಂಟದ ಕುಸಲ್ದ ಚಾತುರ್ ಪುಣ್ಮರ್ ಬೇರೆ ಅಕಲಗ್ಲಂಜಿ ಮಲ್ಲ ಟಾಟಿ ಪಾಡೆ ಇತ್ತೆ ತೀರ್ಪುಗಾರನ ಪೀಠದಂಚಿ ದಿಟ್ಟಿ ದೀಪಿನ ಪೊರ್ತು ಸುರುಕು ವಿಜಯಣ್ಣ ಇರಗಿಂಚಾಡ್ ಅರುಣ್ ಅನ್ನ ಯಾನಿಂದ ಇರ್ನ ಈ ಸರ್ತಿ ಆ್ಯಕ್ಟ್ ಅನ್ನಲ್ಲ ಇದ್ದವು ಪೋಯ್ ಸರ್ತಿದ್ದು ಮಾತ್ರ ಪೋಯ್ ಸರ್ತಿದ್ದು ಒಂಜಿ ಆ್ಯಕ್ಟ್ ಒಂಚೂರು ತಿರ್ತು ಬೈತನು ಪನ್ನಾಗ ನಿಖಲ್ನ ಲೆವೆಲ್ ಒಂಜಿ ಬೇತನೆ ಲೆವೆಲ್ ನಿಖಲ್ ಲೆವೆಲ್ ಪನ್ನಾಗ ಫೈನಲ್ ರೌಂಡ್ ಬರ್ಪಿನ ಲೆವೆಲ್ ನಿಖಲ್ನ ಟೀಮ್ ಅಂಚದು ಅವೆನ್ ಎಂದು ನಿಖಲ್ ಏಪಲ ಸ್ಕ್ರಿಪ್ಟ್ಲ ಆ್ಯಕ್ಟಿಂಗ್ ರೆಡಿ ಮನ್ಪೋಡು ಸೆಕೆಂಡ್ ರೌಂಡ್ಗೆ ಒಂದು ಸ್ಕ್ರಿಪ್ಟ್ ಓಕೆ ಪನ್ನಾಗ ಯಾನು ಆ್ಯಕ್ಟಿಂಗ್ ಒಂದು ಸ್ಕ್ರಿಪ್ಟ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆಂದು ಆತಜ್ ಬಂದ್ಪಿಚ್ಚಿ ಮುಖ್ಯ ಎಡ್ಡೆಂದು ಆತಜ್ಲೆ ಬಂದ್ಪಿಚ್ಚಾನು ಸಾಧಾರಣ ಓಕೆ ಸ್ಕ್ವೇರ್ ಮಾತ್ರ ನಿಖಲ್ನ ಕೆಪಾಸಿಟಿ ಮಸ್ತ್ ಉಂಟು ನಿಖಲ್ನ ನಾಲ್ಜಂತ ಕ್ಯಾರೆಕ್ಟರ್ ಲೈಕತ್ತುಂಡು ಪಂಚಿಸ್ಲಾಯ್ತು ಡೈಲಾಗ್ ಡ್ರೈವರ್ ಲೈಕತ್ತುಂಡು ಮಾತ್ರ ಅವು ಯಾಜಿ ಸೆಕೆಂಡ್ ರೌಂಡ್ ಯಾವ ಓಕೆ ಬಟ್ ಎನ್ನೆಲ್ಲ ಕೊಡು ನನ್ನ ಕಾಂಪಿಟೇಷನ್ ಇನ್ನಿತ ಪೂರಾ ಪರ್ಫಾರ್ಮೆನ್ಸ್ ಲೈಕ್ ಆತನು ಪೂಜಂತಲ್ಲ ಮೋಸ್ಟ್ ಆಫ್ ದೇವ್ ಅಂಚದು ನಿಖಲ್ ಒಂಚೂರು ಐ ಥಿಂಕ್ ಇಟ್ ಶುಡ್ ಬಿ ಇಟ್ ಬೆಟರ್ ಆ್ಯಕ್ಟ್ ಒಂಚೂರು നല്ല ಸ್ಕ್ರಿಪ್ಟೆಡ್ ಪಂಚಸ್ ಕಾನ್ಸೆಂಟ್ ಅನ್ಪ್ಲೆ ಥರ್ಡ್ ರೌಂಡು ನನ್ನ ಡಿಫಿಕಲ್ಟ್ ಆಪನ್ ನಿಖಲಿಗೆ ಮಾತ್ರ ಯಾನ್ ನಿಖಲನ್ನು ಎಕ್ಸ್ಪೆಕ್ಟ್ ಮಾಡ್ಬೋದು ಬಂದಾಗ ಫೈನಲ್ಸ್ ರೌಂಡ್ ನಿಖಲು ಈಸಿಲಿ ಬರೋದು ಯಾನ್ ಫಸ್ಟ್ ರೌಂಡ್ ಎನ್ನೆ ಸೊ ನಿಖಲಾಗ ಆತನೇ ಮಂಗ್ ಮನ್ಪೋರು ಅಂಚದು ಒಂಚೂರು ಕಾನ್ಸೆಪ್ಟ್ ಒಂಚೂರು ಉದ್ದಲಾಂಡು ಪನ್ನ ಉದ್ದ ಎತ್ತನ ಮಲ್ಲಾಜ್ ಮಾತ್ರ ಪಂಚಸ್ ಲಾಯ್ಕದ ಜನಕ್ಕೆಲ್ಲ ಎಂಜಾಯ್ ಮನ್ಪೇರು ಒಂದು ಸಚಿನ್ ಐವೇಲಕ್ಕೆ ಮಂತಿಲಕ್ಕ ಆತನು ಸಚಿನ್ ತೆಳ್ಳುಕರ್ ಆಲ್ ದ ಬೆಸ್ಟ್ ಆ್ಯಂಡ್ ಡೂ ವೆಲ್ ಥ್ಯಾಂಕ್ ಯು ಸ್ವಲ್ಪ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಹರಿಣಿ ಕಲಾವಿದರು ಎಡ್ಡೆ ಪ್ರೋಗ್ರಾಮ್ ಎಡ್ಡೆ ಆತಂದು ಬಾರಿ ಶೋಕ ಆತಂದು ಪ್ರತಿಯೊರಿಯಾಗ ಬೊಡಿತಿನಾಥ ಪಾರ್ಟ್ ಇತ್ತಂದು ಬೊಡಿತಿನಾಥ ಡಯಲಾಗ್ಸ್ ಇತ್ತಂದು ಬೊಡಿತಿನಾಥ ಆ್ಯಕ್ಷನ್ ಕಾಮಿಡಿಲಿ ಇತ್ತಂದು ಎಡ್ಡೆ ಇತ್ತಂದು ಸ್ಕ್ರಿಪ್ಟ್ ಆ್ಯಂಡ್ ಇಟ್ ವಾಸ್ ಎ ಗುಡ್ ಶೋ ಸೆಕೆಂಡ್ ರೌಂಡ್ಗೆ ಅಂದೆ ಇಟ್ ವಾಸ್ ಎನ್ ಓಕೆ ಸ್ಕ್ರಿಪ್ಟ್ ಬೇಸಿಕ್ಲಿ ಪನ್ಪಿನಾಂಡ ನಿಖಲ್ನ ಕಾನ್ಸೆಪ್ಟ್ ಒಂಚೂರು ಪರತ್ತಂಡ ಅವು ಕೆ ಬಿ ಕೆ ನಂದಿನ ಆಡ್ ನಿಖಲ್ನ ಪರ್ಫಾರ್ಮೆನ್ಸ್ ಅವೇನು ಹಾಕೊಂಡು ಪೂರ್ಣ ನಿಖಲ್ ಆಲ್ ದ ಫೋರ್ ಆಫ್ ಯು ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಅಂಚಾದವು ಪರ್ಫಾರ್ಮೆನ್ಸ್ ಅವು ಕಾನ್ಸೆಪ್ಟ್ ನನ್ನೆಲ್ಲ ಇಂಕ್ ಈ ಕಾನ್ಸೆಪ್ಟ್ ಒಂಚೂರು ಎಡ್ಡೆ ಕನ ಇದೆ ನಾ ಪೊಯ್ ಸರ್ತಿದ್ದ ನಿಖಲ್ನ ಕಾನ್ಸೆಪ್ಟ್ ಎಡ್ಡೆ ಇತ್ತಾನೆ ಅವೇ ವಿಜಯಣ್ಣ ಪಂಡಿಲೆಕ್ಕ ಪೊಯ್ ಸರ್ತಿದ್ದವೆಲ್ಲ ಈ ಸರ್ತಿದ್ದ ಕಂಪೇರ್ ಮಾಡ್ನಾಗ ಪೊಯ್ ಸರ್ತಿ ವಿಜಯಣ್ಣ ಕಂಡಬಟ್ಟೆ ಖುಷಿಯಾದ ಇನ್ನಿಯ ಪ್ರೈಸ್ ಪತ್ತೊಂದು ಪೋಲೆ ಬಂದಿತ್ತೀರಿ ಆರು ನಿಖಲ್ ಈ ಸರ್ತಿ ಸ್ಟೇಜಿಗೆ ಬಂದಾಗ ಆರು ಒಂಚೂರು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಾಡ್ತಿತ್ತೀರಿ ಅಂಚಾದ ಹಿ ಈಸ್ ಲೆಟ್ ಡೌನ್ ಎ ಬಿಟ್ and overall for the second round this was a beautiful performance, very good performance. Arun, keep it up and you can do much better than this. Nedde etho edde nikleg manpoli ave nikul concept onji posat onji edde concept kayindna nedde etho edde atu undada and presentation nikul acting everything was good. It was much better than any other team. ಮಾತ್ರ ದಾದ ಬಂಡ ಎಂಕುಲ್ನ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಪಂಡ ಮೇರು ಪಂಡಿಲೆಕ್ಕನೆ ಸಚಿನ್ ಪ್ರತಿ ಸರ್ತಿ ಬಂದಾಗ ಎಂಕುಲು 100 ರನ್ ಎಕ್ಸ್ಪೆಕ್ಟ್ ಮಾಡ್ಬೋ ಮಾತ್ರ ಸಚಿನ್ 75 ಬಂಡಲ್ಲ ಎಂಕ್ಲಿಗೆ ಯಾರು ಜಿಂದ ಹಾಪುಂಡು ಎಂಕ್ಲಿಗೆ ಈ
ಶೋತ ಆತೆ ಆಯ್ತು ನಿಕ್ ಯು ಹ್ಯಾವ್ ಡನ್ ವೆಲ್ ಕೀಪ್ ಇಟ್ ಅಪ್ ಮತ್ತು KBK ನಾವು ಒಂಚೂರು ಓಲ್ಡ್ ಆನ್ ಪಂಡ ಗೊತ್ತು ನಾವು ಕಾಮಿಡಿ ಒಂದು ಇರಿಟೇಷನ್ ಹಾಕೊಂಡು ನಾವು ನಿಖಲ್ ಡೈಲಾಗ್ ಪನ್ನಾಗ ಫಸ್ಟ್ ಟೈಮ್ ಮಂತ್ರನ ಲಾಯ್ಕ್ ಹಾಪಡು ಮತ್ತು ಸುಮಾರು ಟೀಮ್ ಮಲ್ದೇರು ಅಂಚೆ ಅದು ಒಂಚೂರು ಇರಿಟೇಟ್ ಹಾಕೊಂಡು KBK ಅಂತ ಸೊ ಇಟ್ಸ್ ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ಸ್ ಸೊಲ್ವಲು ಅಂಚನೆ ಒಂಜಿ ಲೆಸೆಡ್ ಮಲ್ಲಮಟ್ಟದ ಸಹಕಾರ ಕೊರೊಂದಲ್ಲೆರು ಒತ್ತು ಸಹಕಾರ PC ಜ್ಯುವೆಲರ್ಸ್ ಕೊಡ್ಲ ಅಂಚನೆ IKR ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಜೋಸ್ ಫರ್ನಿಚರ್ಸ್ ಮೂಡಬಿದ್ರೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಜಸ್ಟ್ ಜ್ಯೂಸ್ ಎಕ್ಸ್ ಸಂಡೇಸ್ ಮೊಗಲೆಗ್ ಮಾತ್ರೆಗ್ಲ ಸೊಲ್ಮ ಸಂದದ್ ಇನಿತ ಹೇಗಿರ್ದಾಗ ತೊಂದಲ ಬಂಧುಲೆ ಕುಡಲಾತ್ ಎಡೆಟ್ಟೆ ಕೂಟದ ಕುಲ್ ಬರ್ರೆ ಬೊಲರ ಐತ ಬೊಟ್ಟೆ ಬೇಗೊಡೆ ಮೂಜಿನೆ ಸುತ್ತು ಸುರೋವರಂಡು ಐಟ್ ಕರಿನ ಸರಿಸಿದ ಬಲೆ ತೆಲಿಪಾಲೆ ಎಗ್ಗೆ ಒಂಜೆ ಎಸಲ್ ಒಂಜೆತ್ತ ಅಕೇರಿದ 10 ಕೋಟದ ಕುಲ್ಬಂಡ ಊಚಿದ 10 ಕೋಟದ ಕುಲು ಉದಯ ವೇದಿಕೆಡು ಕೊಡರ ಬರ್ರಲ್ಲರು ಖಂಡಿತವಾದ್ಲ ಕೊರ್ಲ ಗಂಟೆದ ಕುಸಲ್ದ ಚಾತುರ್ಪುರ್ಣವ ತುವರ ಉಲ್ಲ ಪಂದು ಬರೋದು ಇನಿತ ಹೇಗಿರ್ದ ಗೊತ್ತೊಂದು ಬಲೆ ತಲಿಪಾಲೆ